ಹಾಯ್ ಫ್ರೆಂಡ್ಸ್, ಮಾತೆರೆಗ್ಲ ನಿಕಲ್ನ ಅನುಪಮ ಮಲ್ಪುನ ಆರ್ತಿ ಬಿತ್ತಿದ ಸೊಲ್ಮೆಲು. ಇನಿ ಯಾನೊಂಜಿ ಪೊಸ ತೊಂಜಿ ವ್ಲೋಗ್ ಬೈದೆ. ಪಂಡ ಇನಿ ಯಾನ ನಿಕ್ಲೆಗ್ ಪತ್ರೊಡೆದ ರೆಸಿಪಿ ತುಪ್ಪಾಗ ಅಂದುಲ್ಲೆ. ಮಾತೆರೆಗ್ಲ ಇಷ್ಟ ಆತೆ ಅಂಚಾದೊಂಜಿ ಪತ್ರೊಡೆ ತುಪ್ಪಾಗ. ಉಂದು ನಿಕಲ್ ಮಲ್ಪುವಾರ್ ಆಂಡಲ ಒಂದೊಂಜಿ ಸ್ಪೆಷಲ್ ಅಂದ್. ಪಂಡ ಒಂಜಿ ವಾರಲ ದೀಂಡ ದಾಲ ಆಪುಜಿ. ಬೊಕ್ಕಲ ಎಂಕುಲು ಫ್ರೈ ಮಲ್ತ್ ತಿನೊಲಿ. ಅಂಚಾದ್ ಉಂದೆನ್ ಟ್ರೈ ಮಲ್ಪುಲೆ. ಬೊಕ್ಕ ಈ ವ್ಲೋಗ್ ತುಪ್ಪುನ್ ದುಂಬು ಎನ್ನ ಚಾನಲ್ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಒಂದು ಪೊಸ ಚಾನಲ್ ನಿಮ್ಮ ಅನುಪಮ ಪಂಡದ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪುವರತ. ಪತ್ರೊಡೆ ಎಂಚ ಮಲ್ಪುನ್ ತೂಕ. ತುಲೆ ಯಾನ್ ಮೂಲು ರಡ್ಡ್ ಸ್ಪೂನ್ ದಾತ್ ಉರ್ದು ಸಲಾಯಿ ದೆತೊಂದೆ. ಅವೆನ್ ಫ್ರೈ ಮಲ್ಪೊಡು. ಎಣ್ಣೆ ಪೂರ ದಾಲ ಪಾಡೊಚ್ಚಿ ಸೀದಾ ಫ್ರೈ ಮಲ್ಪಲೆ. ಎಡ್ಡೆ ಕೆಂಪಾದ ಪರಿಮಳ ಬರೋಡು ಆತ್ ಮುಟ್ಟ ನಿಕುಲು ಫ್ರೈ ಮಲ್ಪೊಡು. ಉಂದೆನ್ ತುಲೆ ಎಡ್ಡೆ ಕೆಂಪಾತುಂಡು, ಪರಿಮಳಲ ಬರೋದುಂಡು. ಗ್ಯಾಸ್ ಆಫ್ ಮಲ್ತದೆ. ಐಟೆ ಬೆಚ್ಚೊಡೆ ಅವು ಕೆಂಪಾಪುಂಡು ಕುಡಲ. ಇತ್ತೆ ಉಂದೆನ್ ಚೌಲಿ ಆಯೆರೆ ದೀಕ ಎಂಕುಲು. ರಡ್ಡ್ ಗ್ಲಾಸ್ ಬೊಳೆಂತೆರಿ ದೋಸೆದ ಅರಿ ಬೊಕ್ಕ ಪದೆಂಗಿಲ ರಡ್ಡ್ಲ ಒಟ್ಟಿಗೆ ನೆನೆಯರೆ ಪಾಡ್ದೆ ಯಾನ್. ಒಂಜಿ 5 ಗಂಟೆ ಉಂದು ಎಡ್ಡೆ ನೆನೆಯೊಡು. ಬೊಕ್ಕ ಐತ ನೀರು ಪೂರ ದೆತ್ತುದು ಇತ್ತೆ 5 ಗಂಟೆ ಆತ್ಂಡ್. ಉಂದೆನ್ ಒಂಜಿ ಮಿಕ್ಸಿ ಜಾರ್ಗ್ ಯಾನ್ ಪಾಡೊಂದುಲ್ಲೆ. ತುಲೆ ಪೂರ ಅರಿಲ ಪದೆಂಗಿಲ ಪಾಡೊಡು. ಮೂಲೊಂಜಿ ಯಾನ್ ಐಕ್ ಒಂಜಿ ಆಜಿ ಮುಂಚಿನ ಫ್ರೈ ಮಲ್ತ್ ಪಾಡ್ದೆ. ನಿಕ್ಲೆಗ್ ಒಂಚೂರು ಖಾರ ಬೋಡಾಂಡ ಒಂಜಿ ಮುಂಚಿ ಜಾಸ್ತಿ ಪಾಡ್ಲೆ. ಅಂಚೆನೆ ಫ್ರೈ ಮಲ್ತಿನ ಉರ್ದು ಸಲಾಯಿನ್ಲ ಯಾನ್ ಪಾಡೊಂದುಲ್ಲೆ. ಅಂಚೆನೆ ಒಂಚೂರು ಮಂಜಲ್ ಪಾಡ್ಲೆ. ಬೊಕ ಒಂಜಿ ಕಪ್ ದಾತ ತಾರಾಯಿ, ಫ್ರೆಶ್ ತಾರಾಯಿನ್ ಪಾಡ್ಲೆ. ತಾರಾಯಿ ಪಾಡ್ಂಡ ಮೆತ್ತನೆ ಆಪುಂಡು ಪತ್ರೊಡೆ, ಗಟ್ಟಿ ಆಪುಜಿ. ಪಂಡ ಬೊಳೆಂತೆರಿ ಪಾಡ್ಂಡ ಗಟ್ಟಿ ಆಪುಂಡತೆ. ಐಕ್ ತಾರಾಯಿಲ ಪದೆಂಗಿಲ ಪಾಡುನು. ಇತ್ತೆ ಒಂಜಿ ಪುಳಿ, ಪುಳಿ ಒಂಜಿ ಲಿಂಬೆ ಪುಳಿ ತಾತ್ ಪಾಡೊಡೆ. ಉಂದು ಇಜಿಂಡ ದೊಂಡೆ ಕಿರ್ಮುಂಡು. ಬೊಕ ಒಂಚೂರು ಇಂಗ್ ಪಾಡ್ಲೆ. ಐಕ್ ಪೂರೆನ್ಲ ಮಿಕ್ಸಿಗೆ ಪಾಡುನು. ಬಂಗ ಇಜ್ಜಿ ಮಲ್ಪೆರೆ. ಒಂಚೂರು ನೀರು ಪಾಡ್ಲೆ, ಜಾಸ್ತಿ ಪಾಡೊಚ್ಚಿ. ನೀರು ಪಾಡ್ದು ನೈಸ್ ಕಡೆಯೊಡು ಉಂದೆನ್. ತುಲಿ ಇಂಚ ನೈಸ್ ಕಡೆಯೊಡು. ಅವೆನೊಂಜಿ ಬಾಜನಗ್ ಪಾಡ್ಲೆ. ಬೊಕ್ಕ ಐಕ್ ರುಚಿಗೆ ಏತ್ ಬೋಡು ಆತ್ ಉಪ್ಪು ಪಾಡೊಡು. ಉಪ್ಪು ಪಾಡ್ದು ಎಡ್ಡೆ ಕಲಪ್ಲೆ. ಎಡ್ಡೆ ಮಿಕ್ಸ್ ಮಲ್ತಿ ಬೊಕ್ಕ ಇತ್ತೆ ಎಂಕುಲು ಇರೇನ್ ದೆಕ್ಕೊಡು. ಎಡ್ಡೆ ದೆಕ್ಕುದು ತೂಲೆ ಐತ ಪಿರವುದ ದಂಟುನು ಕಟ್ ಮಲ್ಪೊಡು. ಒಂಜಿ ಪ್ಲೇಟುಡು ಅವೆನ್ ಪಾಡ್ದು ಈ ಕಡೆ ದಿನ ಅರೆಪುಂಡತಿ ಅವೆನ್ ಐತ ಪಿರಾವುಡೆ ಕೈಟೆ ಪೂಜಿಲೆ. ಪೂರ ತೆಲ್ಪುಡೆ ಪೂಜೊಡು. ಪೂರ ಕಡೆ ಆವೊಡವು ಇರೆತ. ಪೂರ ಪೂಜಿ ಬೊಕ್ಕ ಕುಡೊಂಜಿ ಇರೆನ್ ಉಲ್ಟ ದೀಲೆ ಐಕ್. ಇಂಚೆನೆ ಪೂರ ಇರೆನ್ಲ ದೀದ್ ಐತ ಮಿತ್ತ್ ಪಾಡೊಡು. ಪಂಡ ಒಂಜೊಂಜಿ ಇರೆತ ಮಿತ್ತ್ ಪೂರ ಇಂಚೆನೆ ಅರೆಪುನು ಪಾಡ್ದ್ ಒಂಜಿ ಐನೆಡ್ದ್ ಆಜಿ ಇರೆ ದೀವೊಲಿ. ಮಲ್ಲ ಮಲ್ಲ ಆಂಡ ಒಂಜಿ ಮೂಜಿ ನಾಲ್ ದೀವೊಲಿ. ಇಂಚೆನೆ ಪೂರ ಇರೆಕ್ಲ ಪಾಡ್ದ್ ಬೊಕ್ಕ ಅವೆನ್ ಐತ ಸೈಡ್ ಉಂಡತೆ ಅವೆನ್ ಇಂಚ ಮಡಿಪೊಡು. ಮಡತಿದ್ ಐಕ್ಲ ಈ ನಿಕುಲು ಅರೆಪುನು ಮುಟ್ಟಾವೊಡು ರಡ್ಡ್ ಸೈಡ್ಗ್ಲ. ಇಂಚ ಮುಟ್ಟಾಲೆ. ಬೊಕ್ಕ ಅವೆನ್ ಇಂಚ ಫೋಲ್ಡ್ ಮಲ್ಪೊಡು. ಅಪಗ ಎಂಕ್ಲೆಗ್ ರೋಲ್ ಮಲ್ಪೆರೆ ಸುಲಭ ಆಪುಂಡು. ಫೋಲ್ಡ್ ಮಲ್ತಿನಡೆ ಪೂರ ಅರೆಪುನು ಮುಟ್ಟಾವೊಡು. ಅವೆನ್ ರೌಂಡ್ಗೆ ಸುತ್ತೊಂದು ಬರೊಡು. ಮಡ್ತಿನಲ್ಪ ಪೂರ ಅರೆಪುನು ಪಾಡೊಡು. ತೂಲೆ ಇಂಚ ಅಂಚೆನೆ ರೌಂಡುಡು ಅವು ಉಂತುಂಡು. ಅಂಚೆನೆ ಅಂಟಿಲೆಕ ಆಪುಂಡು. ಇಂಚೆನೆ ಮಲ್ಪುಲೆ ಪೂರ. ನಿಕುಲು ಇಂಚಿಂದ ರಡ್ಡ್ ಮಲ್ಪೊಲಿ ಅಥವಾ ಮೂಜಿ ಮಲ್ಪೊಲಿ. ತೊಂದುರುಡು ಬೇಯೆರೆ ದೀವೊಡು ಉಂದೆನ್. ಇತ್ತೆ ರೆಡಿ ಆತುಂಡು. ಯಾನ್ ಬಾರೆದೇರೆ ಪಾಡಿಟ್ಟು ಪಾಡ್ದ್ ಇಡ್ಲಿ ಕುಕ್ಕರ್ಡ್ ದೀತೆ. ಪಂಡ ಯಾನ್ ಒಂಜೇ ಮಲ್ತಿನಿ ಅಂಚ. ಮಸ್ತ್ ಇತ್ತ್ಂಡ ತೊಂದುರುಡು ಪಾಡೊಲಿ. ತೂಲೆ ಒಂಜಿ ಮುಕ್ಕಾಲು ಗಂಟೆ ಬೇಯ್ದ್ ಬೊಕ್ಕ ಇಂಚ ಆಪುಂಡು. ತೂವೊಡು ನಿಕುಲು, ತೇವು ಪೂರ ಕಲರ್ ಚೇಂಜ್ ಆಪುಂಡು. ಅಪಗ ದೆತ್ತುಂಡ ಯಾವು. ಬೊಕ್ಕ ಅವೆನ್ ಕಟ್ ಮಲ್ತುದು ಇಂಚ ಕಟ್ ಮಲ್ಪೊಲಿ. ಅಪಗನೆ ತಿನೊಲಿ. ಚಾಕ್ ಪೂರ ತಿನೊಲಿ, ಬಯ್ಯಲ ತಿನೊಲಿ, ಕಾಂಡೆಲ ತಿಂಡಿಗ್ಲ ಉಂದೆನ್ ತಿನೊಲಿ. ಇತ್ತೆ ಯಾನ್ ಉಂದೆನ್ ರೌಂಡ್ ರೌಂಡ್ ಕಟ್ ಮಲ್ಪುವೆ. ತೂಲೆ ತೂಲೆ ಇಂಚ ಕಟ್ ಮಲ್ತುದು ಉಂದೆನ್ ಯಾನ್ ಮಸ್ತ್ ದಿನ ದೀಪಿನ ಲೆಕ್ಕ ಮಲ್ಪುವೆ. ಪಂಡ ಒಂಚೂರು ಅರಿತ ಪೊಡಿ ದೀಲೆ ಒಂಜಿ ಪ್ಲೇಟ್ ದೆತೊನ್ಲೆ ಐಕ್ ಒಂಚೂರು ಮುಂಚಿದ ಪೊಡಿ ಪಾಡ್ದು ಮಿಕ್ಸ್ ಮಲ್ಪೊಡು. ಉಪ್ಪುಲ ಪಾಡೊಲಿ ಪಂಡ ಎನ್ನ ಉಪ್ಪು ಇತ್ತುಂಡು ಪತ್ರೊಡೆಗ್ ಉಪ್ಪು ಯಾದು ಯಾರುಂಡು ಅಂಚ ಯಾನ್ ಪಾಡ್ದಿಜ್ಜಿ ನೆಕ್ ಇಜ್ಜಿನ ಉಪ್ಪುಲ ಸೇರ್ಸಾವೊಲಿ. ಬೊಕ್ಕ ಈ ಪತ್ರೊಡೆದ ತುಂಡು ಉಂಡತೆ ಅವೇನು ಇಂಚ ಮುರ್ಕಾಲೆ ಪೂರ ಕಡೆ ಅರಿತ ಪೊಡಿನ ಮಿಕ್ಸ್ ಮಲ್ಪೊಡು. ಬೊಕ್ಕ ಅವೇನೊಂಜಿ ಬಾಜನಡ್ ಇಜ್ಜಿನ ಬಾಕ್ಸ್ಡ್ ಪಾಡ್ ದೀಲೆ ಫ್ರಿಜ್ಡ್ ದೀಲೆ ಅವು ಏತ್ ದಿನ ಆಂಡಲ ಹಾಳಾಪುಜಿ. ಬೊಕ್ಕ ಅರಿತ ಪೊಡಿ ಪಾಡುನ್ ಪಂಡ ಎಣ್ಣೆ ಕಮ್ಮಿ ಪತ್ತುಂಡು ಫ್ರೈ ಮಲ್ಪುನಗ ಎಣ್ಣೆ ಕಮ್ಮಿ ಆರುಂಡು. ಇತ್ತೆ ಯಾನ್ ಬಾಕ್ಸ್ಡ್ ಪಾಡ್ದು ಫ್ರಿಜ್ಡ್ ದೀಪೆ ರಡ್ಡ್ ಬಾಕ್ಸ್ಡ್ ಪಾಡ್ದೆ ಯಾನ್. ಇತ್ತೆ ಯಾನ್ ಮನದಾನಿ ಫ್ರೈ ಮಲ್ತೊಂದುಲ್ಲೆ ಬಾಕ್ಸ್ ಚೇಂಜ್ ಆಯಿನ ತೂವೊಲಿ ನಿಕುಲು ಪಂಡ ಯಾನ್ ರಡ್ಡ್ ಬಾಕ್ಸ್ಡ್ ದೀದಿತ್ತೆ ಇತ್ತೆ ಒಂಜಿ ಬಾಕ್ಸ್ ದೈದೆ ಫ್ರೈ ಮಲ್ಪೆರೆ. ಒಂಜಿ ಕಾವೊಲಿ ದೀಲೆ ಐಕ್ ಒಂಚೂರು ಎಣ್ಣೆ ಪಾಡ್ಲೆ ಒಂಚೂರು ಬೊಕ್ಕ ಐತ ಮಿತ್ತ್ ನಿಕುಲು ಅರಿತ ಪೊಡಿ ಮಿಕ್ಸ್ ಮಲ್ತಿನ ಪತ್ರೊಡೆದ ಪೀಸ್ ಉಂಡತೆ ಅವೆನ್ ಒಂಜೊಂಜೆ ದೀಲೆ ದೀ ಬೊಕ್ಕ ಐತ ಮಿತ್ತ್ ಒಂಚೂರು ಒಂಜಿ ಸ್ಪೂನ್ ಎಣ್ಣೆ ಪಾಡೊಲಿ ಇಜ್ಜಿಂಡ ಅಂಚೆನೆ ಮಗತ್ಲ ಪಾಡೊಲಿ ಉಂದೆನ್. ಎಣ್ಣೆ ಕಮ್ಮಿ ತಿನ್ಪುನಕುಲು ಮಿತ್ತುಡು ಎಣ್ಣೆ ಪಾಡೊಡು ಅಂದಲ ಇಜ್ಜಿ ಅಂಚೆನೆ ರಡ್ಡ್ ಸೈಡ್ಲ ಫ್ರೈ ಮಲ್ಪೊಡು ತೂಲೆ ಇತ್ತೆ ಮಗತ್ ಪಾಡೊಂದುಲ್ಲೆ ಯಾನ್. ಎಡ್ಡೆ ಕರ್ಕೂರ ಆಪುಂಡು ಉಂದೆನ್ ಮಲ್ತೂಲೆ ಎಂಕ್ ಕಮೆಂಟ್ ಪಾಡ್ಲೆ ಅಂಚೆನೆ ವೀಡಿಯೋಗ್ ಲೈಕ್ ಕೊರ್ಲೆ ಕಮೆಂಟ್ ಪಾಡ್ಲೆ ಪೂರೆರೆಗ್ಲ ಉಂದೆನ್ ಶೇರ್ ಮಲ್ಪುಲೆ ಇಂಚೆನೆ ಎಂಕ್ ಸಪೋರ್ಟ್ ಮಲ್ಪುಲೆ. ಬೊಕ್ಕ ಎನ್ನ ಚಾನಲ್ನ ಪೊಸ ತೂಪಿನಕುಲು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ತೂಲೆ ಆಂಡ್ ಇತ್ತೆ ಫ್ರೈ ಆತುಂಡು ಎಡ್ಡೆ ಉಂದೆನ್ ಸಾಂಬಾರ್ದೊಟ್ಟಿಗೆ ತಿನ್ಲೆ ತೂಲೆ ಸಾಂಬಾರ್ದೊಟ್ಟಿಗೆ ಬಾರಿ ಶೋಕಾಪುಂಡು. ಅಂಚೆನೆ ಲೈಕ್ ಕೊರ್ರೆ ಮರಪೊಚ್ಚಿ ಕಮೆಂಟ್ ಪಾಡೊಡೆ ನಿಕುಲು ತೂಲೆ ಶೋಕಾತುಂಡು ಕುಡ ಯಾನ್ ಪೊಸ ವ್ಲಾಗ್ ತಿಕ್ಕುವೆ. Thank you.